ಹಿರಿಯಡ್ಕ ಪೋಂದುಲ್ಲ ನೇಜಿ ಬತ್ತಾರೆ ಯಾನ್ಲ ಮಿಸ್ಟರ್ ಬ್ಲ್ಯಾಕ್. ಮೊದಲ ಗಾಯ್ಸ್, ಮೊದಲೇ ಅವ್ನು ನಡತ್ತು ನಡತ್ತು ತುಲೆ ಎಣ್ಣೆಲ್ಲ ತುಸತ್ತಲೆ ಕಾನುಂಡು ತೂವರೆ. ಕುಳ್ಳುಳ್ಳು ಬಲ್ಲೆಡ್ ತಿಕ್ಕೊಂದುಂಡವು ಅಣ್ಣ. ಎಲ್ಲ ನ್ಯೂಸ್ ಬರ್ಬಿಡು ಬೊಕ್ಕ. ಪೂರ ಸೇಲ್ ಆತನ. ಹಲೋ ಗಾಯ್ಸ್, ರನ್ನಿಂಗ್ ಸೌಂಡ್ ಬರ್ಬಿಡ. ಮೊದಲೇ ಬೈಲೂರು ಕೋರಿ ಕಟ್ಟದ ಕೋರ್ಲೆ ಅಂತ ಹಂಗಾರ ದಿಪ್ಪೇರಿ. ಈ ಫುಲ್ ಬುಕ್ ಆಪುಂಡು. ಅಂಗಾರ ಅಂಗಾರ ದಾನಿ ಬರೋದು ಇಪ್ಪುಣಿಗೆ ಎಂಕುಲು ಕೇಂದ್ರ ಬರ್ತೀನಿ. ವಿಡಿಯೋ ಮಲ್ಪ ಆಯ್ಜಿ ಬಾರ್ಲಾಕ್ಲಾಗಿದ್ದ ಕಟ್ಟದ ಕೋರ್ಲುಲ್ಲ. ರೇಟ್ ಅಂತೂ ಜಾಸ್ತಿ ಅಂದ್ರೆ ಡೆಡ್ ಟ್ರೈನಿಂಗ್ ಆತಿನ ಕೋರ್ಲು ತಿಕ್ಕುವ. ಎಂಕುಲಿತ್ತೆ ಹಿರಿಯಡ್ಕ ಪೋಂದುಲ್ಲ ನೇಜಿ ಬತ್ತಾರೆ. ಯಾನ್ಲ ಮಿಸ್ಟರ್ ಬ್ಲ್ಯಾಕ್. ಹಾಯ್. ಎಲ್ಲಿ ಮಾಡಿ ಹೋಯ್ತು ಪೋಂದಿಲ್ಲ, ಲೇಟ್ ಆಗ ಮತ್ತೆ ಕೊಡ್ತು ಪೋಂದಿಲ್ಲ. ಅಲ್ಲಿ ಪೋದು ತಿಕ್ಕುವ. ಓಕೆ. ಬಾಯ್. ಗೊತ್ತಿಲ್ಲ ಗಾಯ್ಸ್. ಅದು ಪಕ್ಕ ವರ್ಷ ವಿಡಿಯೋ ರೈನ್ ಕೋಟ್ ಬೇಡ ಅಂತ ನಾಯಿ ಸುಳ್ಳು ಬಣ್ಣ. ಪ್ಯಾಂಟ್. ಅಂದು ಅಂದು ಅಲ್ಲ, ಅದು ಅಂದು ಪ್ಯಾಂಟ್ ಇಜ್ಜಿ, ತೊಟ್ಟೆ ಉಂಟು, ತೊಟ್ಟದ ಆಯ್ತು. ಯಾವ ಇಪ್ಪಡು. ಓಕೆ, ಹೆಚ್ಚಿನ ವೆದರ್ದಲ್ಲಿ ಕತ್ತಲ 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 ಕತ್ತಲೆ. ಹಲೋ ಗಾಯ್ಸ್, ಬಲ್ಲ ಬರ್ತ ದೋರಿಂಡು ಅರ್ಧ ಗಂಟೆ ಆಯ. ಬಾರ ಬೈದಿನತ್ತೆ, ಬಾರ ಬೈದಿನತ್ತೆ. ಅರ್ಚನಾ ಬಾರ್ದೆ ಎದುರುಲ್ಲ. ಚಳಿ ಅಪ್ಪನ ಪರ್ಕ ಬಂದಿದ್ದೀರಿ. ಮಸ್ತ್ ಚಳಿ ಒಂದುಂಡು. ಟೂರ್ ಲೈಫ್ ಹೋದು, ಟೂರ್ ಲೈಫ್ ಹೋದಾರೆ ವ್ಯವಸ್ಥೆ ಬಂತು ಬರ್ರೋ ಅಲ್ಲಿ. ಚಳಿ ಅಪ್ಪನ. ವಿಡಿಯೋ ಓಪನ್ ಆಗಲ್ಲ ತೂತಾರೆ, ವಿಡಿಯೋ ಓಪನ್ ಆಗಲ್ಲ ತೂತಾರೆ ಅಂತ ರಿಸ್ಕ್ ಕೊಡ್ತೀನಿ. ಅಂಚೆ ನೀರು ಪರ್ಪರ್. ನೇ ಹೆಲ್ಮೆಟ್ ಪಾಡ್ದೆ ಅಂತ ಧೈರ್ಯೋಡು ಪಾತಿರೋದಿಲ್ಲ. ಗಾಳಿ ತಂಪಾಗಿದೆ, ಬಾರು ಬದಿಯಲ್ಲಿದೆ, ಜೀವ ಬಿಸಿಯಾಗಿದೆ. ನಾಲು ಪಾಡ್ಗನ ಪೋಯ. ಜೀವ ತಂಪಾಗಿದೆ. ಜೀವ ತಂಪಿಲ್ಲ, ಜೀವ ಬಿಸಿ ಬಿಸಿ ಆಗ್ತಾ ಉಂಟು. ಕಾರ್ ಮೊದಲ ಗಾಯ್ಸ್, ಮೊದಲೇ ಪೂರ ನೇಜಿ ಸಸಿ ಇದೆಲ್ಲ ಕ್ರೇಟ್ ಮಾಡ್ತೀನಿ. ಮುಂದಲೆ ಇದರಲ್ಲಿ ಇದರಲ್ಲಿ ಮುಂದಲೆ ಇನ್ನೊಂದು ಬೆತ್ತು ಬೇಕವೆ. ಅದೇ ಎಡ್ಡೆ ಕೇಕ್ದ ಲೆಕ್ಕ ನಡ್ತೀರಿ. ಒಂಜಿ ಎಲ್ಲೆಲ್ಲ ಕ್ರೇಟ್ ಎತ್ ಪೊರ್ಲುಂಡು. ಆರು ಪೋಯರಕ್ಕ ಅರ್ಜಿರು ಸರಿಗಳು ಪೋಯರು. ಒಂದು ಚೀಲದ ಪಾತ್ರ ಸತೊಂಡ. ಒಂದು ಒಂದು ದಿನ ಅವು ಒಂದು ಮುರಿ ಉಂಟು ಮೆಲ್ಲ. ಒಂತ ದಿನ ತಾರಿ. ಅವು ಪೋಪುಂಡು, ಅವು ಪೋಪುಂಡು ಮೆಲ್ಲ. ಹೋಗ್ಬಂತಾನ. ಹಾ, ಪೋಪುಂಡು ಅವು ಸುರುತ. ಅರ್ಜಿರತ ಅದು. ಆತನ ಅವು ಡ್ರೈ ಆತಂಡೆ ಒಂದು ಅವು ಬೀಜ ಮಾಡ್ತೀನಿ. ಹಾಂ, ಬೀಜ ಪಾಡ್ತೀನಿ ಅವು. ಅವು ನುಂಗು ದಿನತ್ತು ಬೀಜ ಪಾಡ್ತೀನಿ. ಆಯ್ತು, ನಾನು ಇಂಚಿನ ಒಂದೇ ಸಲ ಕಮ್ಮಿ ಹಾಕೊಂಡು ಏತು ಸೋಕುಂಡು ತಲೆ ಗಾರ್ಡನ್ದ ಪಜಿರ್ದ ಲೆಕ್ಕ. ಒಂದು ನೇಜಿ ಮಾತ ನೇಜಿ. ತುಂತುರು ಮಳೆ ಬರೋ ಕಜ್ಜೆ ಜಯ ನೇಜಿ. ಬರ್ಸೋಗು ಎತ್ತು ಗಮ್ಮತ್. ಅವನು ಪ್ಯಾಂಟ್ ಪೂರ ಚಂಡಿ ಹಾಕ್ತೀನಿ, ಬಿಗಿ ಬಿಗಿ ಅವನದ್ದು. ಒಂದು ಕಜ್ಜೆ ಜಯ. ಕಜ ಜಯನ ಅಂದ. ಎಂತ ಉಂಡ ಒಂಜಿ ಕ್ರೇಟ್ಗೆ ಅಶ್ವ ರೂಪಾಯಿ ತಾರ ಬನ್ನಿ. ಹಾಂ, ಒಂಜಿ ಅಶ್ವ ಗ್ರೇಟ್ ರೂಪಾಯಿ. ಅಶ್ವ ರೂಪಾಯಿ. ಅವು ಒಂಜಿ ಗ್ರೇಟ್ ಒಂದು ಕೊರ್ಪು ಜೇರು. ಅವು ನಮ್ಮ ಏಪಲ ದೇತನ ಒಂದು ಕೊಡ್ತಿರು. ಅಮ್ಮ ಓಲ್ಲ ನಡಪುಂಡಾತ. ಅವು ಮಹೇಶ್ ಅಣ್ಣ ಅಂಜಿ ಗುರ್ತಾಡೆ. ಆರು ಇಜ್ಜೇರು ಅಂಚ ಅಂದది. ಎಂಕುಲು ರಡ್ಡು ಗೊತ್ತು ಒಪ್ಪುಜ, ಎಂಕುಲು ಒಂಜೆಗೆ. ನೇತು ದತ್ತಲು ತುಂಬ ರಂಜಿ ಜನ ಹೊಡಿತು. ಎಲ್ಲಿ ರೇಟ್ ಹೋಗೋಣ. ಫೋಕ್ ನೋಡ್ಕೊಂಡು ಏ ಮುಟ್ಲುಪ್ಪನದ. ಏ ಒಂದು ಕ್ರೇಟ್ ಕೊಡ್ಬಿದ್ಯಾರ 6 ರೂಪಾಯಿಗೆ? ಕ್ರೇಟ್ ಕ್ರೇಟ್ ರಾತ್ರಿ ನಮ್ಮ ಕೌಲು ಇಲ್ಲ ನಡ್ರೆ ಬುಜ. ಆಪುಂಡು. ಪ್ಯಾಂಟ್ ಬೇತೆ ಜಾರೊಂದುಂಡು ಕೋತ ಅಂತ. ಮೂಲ ಮೂಲ ಅಣ್ಣ. ಓಲು ಬೇರೆ. ಅವಳು. ಒಂದು ಬಿರ್ರೆ ಬರ ಇದು ತೋಟ ಬಿಡಿ ಜಾರಿ ಪೋಯಲ್ಲ ಗಾಡಿ. ಏ ದೇವು ಪ್ಯಾಂಟ್ ಜಾರೊಂದುಂಡು ಅವು ಪ್ಯಾಂಟ್ ಕೆಸರುಂಡು. ಅವು ಗೋಣಿ ಇದಿಲ್ಲ. ಗೋಣಿ ಆಪತ್ತಲ್ಲ ಬಿಡ್ಲೆ. ಗೈಸ್ ಮುಗು ಗ್ರಿಪ್ ಉಂಡು నేను ಪತಂ ಪತಂದೆ ಪೋಡು ಐಕಂಡೆ ಮಲ್ದಿ. ಕಿಂಜ ರಾಡ್ ದೀತೇರು ಐಟ್ ಪೋಂದಿಲ್ಲ. ನಮ್ಮ ಇಂಚ ಪೋಪಿನ ಗೊತ್ತುಜ್ಜಿ. ಅವ್ನು ನಡತ್ತು ನಡತ್ತು ಇಟ್ಟವರಿ ಬೂರ್ದು ಅಲ್ಲ ಸೋಲ್ ಬರಬೋಯ್ ನಿಧಾನ ಸ್ಟೆಪ್ ಒಂದು ನಟ ಒಂಜಿ ತುದಂಡಿಗ ಅಡೆಗೆ ಒಂಜಿ ಚೂರು ಸೈಟ್ ವಿಸಿಟ್ ಮಲ್ತು ಬರ್ಕಬಲೆ ಇಲ್ಲ ಬರ್ಸಾರು ತೋಜಿದ. ಮೂಲ ಪೂರ ಅವು ಇಟ್ಕೊಂಡು ನಾಲ್ಕು. ಹಲೋ ಗಾಯ್ಸ್ ರೀ ಬೇಗ ಹೋಗ್ರಿ, ನೀವು ಎಂತ ಮಾಡ್ತಿದ್ದೀರಿ? ಹೊರಗೆ ಹೊರಚಿ ಕಂಕನ ಬೂರು ಅವೆಲ್ಲ ಹೋಗ್ಬೇಕು. ಏ ಒಡಕ್ಕೂ ತೋಡು ಕೊಡಪ್ಪ ಮರ ರೋಡ್ ಹೋಗ್ಬಾರ ಗಾಯ್ಸ್. ಅವು ನಕ್ಕು ನಾನು side. Continue on Shirur Mutt Road for 1 kilometer. Mobile guide ಜಾರೊಂದುಂಡು ಅಂತಂತೆ ನೀವು ತದ್ದಕ್ಕೆ ಹೋದಿಲ್ಲ ಅದೇ ಫೋನ್ ತೋರಿಸ್ಬವ. ಹಲೋ ಗಾಯ್ಸ್ ತುಲೆ ಎಣ್ಣೆಲ್ಲ ತುದತಲೆ ಕಾನುಂಡು ತೂವಾರೆ ಅಂಡ್ ತುದತ ಪುದ ಗೊತ್ತು ನಿಂತು ಮುಲ್ತ ಇಜ್ಜಾತ ಹಿರಿಯಡ್ ಕದಲ್ಪ ಪೋಯಿನಮ್ಮ. ಹಿರಿಯಂಗಡಿ. ಮುಂದೆ ಏರ ಗಾಲ ಪಾಡ್ರೆ ಬರ್ತೀರ ಮುಲ್ ಚಪ್ಪಲ್ ಹಾಕಿ ದೇವು. ಅನ್ನೇರು ಊರಿಗೇರು ಮಹೇಶ್. ಈ ಬಲ ಪಕ್ಕೆ. ಯಾಮಾರ್ ಬುಜಿ ಯಾಮಾರ್ ಬುಜಿ. ಮಹೇಶ್ ಅಣ್ಣ ಎಂಚಾಂಡು ಬೂರ್ದು. ಕರೆಕ್ಟ್ ಇಲ್ಲ ಯಾನ ಅಂಚಿಂಚಿ. ಒರ್ಚಿ ನಮ್ಮ ಬಲ. ನೀನು ಗಾಯ್ಸ್ ಮೂಲು ಗುತ್ತಿದುಲೆ ಐತೆ ಗೊತ್ತೆ ಮುಂದುಲೆ ಗಾಳದ ಬಲ್ಲುಂಡು ಕಟ್ಟಾತುಂಡು ನಿಕ್ಲೆ ಕುಡಂಜಿ ತೋರಿಸ್ಪದ ಬಂಡಿ ಜನ ಮೂಲ ಏರ ಗಾಳ ಪಾಡಂತೀರಿಂದ ಮುಲ್ದುಲೆ ಗಾಳನ್ನು ಕಟ್ಟಿದ್ದು ಪೋತೇರಿ ನಮ್ಮ ಒಯ್ತು ತೂಕ ಬತ್ತೇಡ ಮಾತ್ರ ಆಗುಲು ಪತ್ತುದಾರ ಪುಯೇರಿ ನೀನುಂಡ ತೂಕ. ಉದೇನ್ ತುಲೆ ಸರ್ ಇಜ್ಜಿ. ಎಲ್ಲ ಇಜ್ಜಿರತ್ತ ಏ ಒಂದು ಬಲ್ಲೆ ತಿಕ್ಕೊಂದು ಬಾ ಇಜ್ಜಿ ಬಲ್ಲೆ ತಿಕ್ಕೊಂದುಂಡು ಬಲ್ಲೆ ತಿಕ್ಕೊಂದುಂಡು ಎಂಕ್ ದಾದನ ಡೌಟು. ಮುಳ್ಳುಂಡು ಮುಳ್ಳುಂಡು ಪೂರ. ಈ ಮೂಲಿಜ್ಜಿ ಉಂಟು ಇಂಚ ಒಯ್ಪುಂಡು ಏಪಲ ನೀರಿಡ ತಿಕ್ಕೊಂದಿತ್ತನ ಇಂಚ ತಪ್ಪವನು ಎನ್ನಂದಾಜಿ ಜಂಜಿಪ್ಪ ಉಂಡೈತೆ ಒಂದು ಕುಳ್ಳುಂಡು. ಹಾ ಹೇಳಿ. ಬಲ್ಲೆಡ್ ತಿಕ್ಕೊಂದುಂಡವು ಹೋಯ್ತನ ಇಂಚ ಏಪಲ ತಪ್ಪವನು ಅಂಡ ಒಂದು ತತ್ತೊಂದಿಜ್ಜಿ ದಾದನ ಬಲ್ಲೆಡ್ ಸಮ ತಿಕ್ಕೊಂದುಂಡು ಏರ ಈ ಪಾಡ್ಕೊಂಡು ಅಕ್ಲೆ ಗೊತ್ತಾಪುಂಡು ಬೊಡ್ಚಿ ನಮ್ಮ ಅಡೆಗೆ ಎಂಚತ್ತನ ಅಂಚನೆ ತಿಕ್ಕಾಗ. ಒಂಜೊಂಡು ಒಂದು ಇಂಚಿನ ವ್ಯೂ ಶೇ. ನನ್ನ ಆತನಿಗೆಲ್ಲ ಎಸ್ ಬರ್ತಾರೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಏನಂತ ಚಲೋ ಇಂತ ಪಾತ ನೋಡು ಬಾನಲ್ಲು ನೀನೇ ಮುಗಿಲಲ್ಲು ಮುಗಿಲಲ್ಲತ ಮುಗಿಲಲ್ಲು ನೀನೇ ಎಲ್ಲೆಲ್ಲು ನೀನೇ ನನ್ನಲ್ಲು ನೀನೇ. ನೀರಿಗೆ ಬುರುಚಿ. ಒಂಜಿ ಚೂರು ಕಾರ್ ಜಾರ್ನ ಮಿನಿ ಬೊಲ್ಲಡು ಪೋಪಿನಿ. ಏತ್ ಸ್ಪೀಡ್ ಉಂಡು ತುಲೆ ನೀರು ಯಾವ್ದೇ ಬಂಡಾರ. ಕಾರ್ ಒಂಜಿ ದೆಪ್ಪುಗ ಗುಂಡುಂಡು ಬೇ ನೀರು ದಾದನ ಗೊತ್ತು ಜಿಂಕ್ ತೂನಾಗ ಫುಳುಕ್ತ ಲೈಪ್ ಗಂದ ಅಣ್ಣ ನೀಂದರ ಸರಿ ಎರಡು ಗೊತ್ತು ಇಜ್ಜಿನದೆಲ್ಲ ಇದು. ಒಂದು ಹೆಂಚಿನ. ಶೆಟ್ರಿಗೆ ಫೋನ್ ಮಾಡ್ತಾನೆ ಬೊಕ್ಕಲ್ಲ ಇಬ್ಬಲೆ. ಅಲ್ದಲ್ಲ ಬ್ರಿಡ್ಜ್ ಉಂಡು ಅಲ್ಪಲ ಮೀನಿಗೆ ಪಾಡೋದು ಎಂಗ್ಲ ಒಂಜಿ ಸ್ಪಾಟ್ ದಿಕ್ಕಂಡು ಅಂಚಾದ ನಮ್ಮ ಒಂದೇನು ಬುಡುಪುಜ ನೆಕ್ಸ್ಟ್ ಟೈಮ್ ಕನ್ಫರ್ಮ್ ಗಾಲ ಪತ್ತೊಂದು ಬರ್ಪ. ನೀರು ಒಯ್ಲು ಅಂತ ಜಾಸ್ತಿ ಉಂಡು ಅಂಚಾದ ಮೀನು ತಿಕ್ಕೊನ ಚಾನ್ಸಸ್ ಕಮ್ಮಿ ಅಂತ ಒಯ್ಲು ಕಮ್ಮಿ ಆವಡು ಅಂದ ಕಾರ ಇಂದೆ ಟಾಯರ ಎಡ್ಡೆ ರೇಟ್ ಉಂಡು. ಪೊರ್ಲುಡು ಹೋಗಿ ಛೇ, ಫ್ರೆಶ್ ತಾರಾಯಿ. ದಿನಕ್ಕೆ ತಾರಾಯಿ ಬೊಲ್ಲುಡು ಹೋತಾ. ಇಲ್ಲಿ ನೋಡಿ ಹೋಳಿ. ಬನ್ನಿ ಬನ್ನಿ ಗೆಳೆಯರೇ. ಅಣ್ಣ, ಎಲ್ಲ ನ್ಯೂಸ್ ಬರ್ಕೊಂಡು ಬಗ್ಗ ಮಾರಿ. ಏನಾರ್ನ? ನಮ್ಮ ಸೈಟ್ ಹಿಡಿಪೋ, ಸೈಟ್ ಹಿಡಿಪೋ, ಸೈಟ್ ಸೈಟ್ ಸೈಟ ಸೈಟ್ ಹಿಡಿಪೋ, ಸೈಟ್ ಸೈಟ್ ಸೈಟ ಸೈಟ್. ಪಾಂಪ್ ಪಾಂಪ್ ಉಂಟು, ಪಂಪ್ ಪಂಪ್ ಆತ. ನೀರು ತೇರೋದುಂಟು ತುಲಿ ಅಡ್ ನೀರು ರಟ್ಟೊಂದು ಪುಸ್ಸ ಅಂತ. ಗಾಯ್ಸ್, ಇಲ್ಲ ಪರ ಮನಸ ಒಂದಿಜ್ಜಿ. ಇತ್ತೆ ಒಂದು ವಿಡಿಯೋ ತೆಗಿಬೇಕ ಪೆಟ್ಟಂತೂ ಉಂಡೆ ಎಲ್ಲ ಬರ ಅಬ್ಜಿ ದಾಯೆಪಂಡ ಇಂಚ ಪೂರ ಬತ್ತ ಪೋವೊಂದುಲ್ಲ ಅಂದ್ ಪಂತುಜ. ಒಡೆ ಪೋವೊಂದುಲ್ಲ ಅಂದ್ಲ ಪಂತುಜ. ಬತ್ತಂಡ ಮಾತ್ರ ಸಾಮ ಉಂಡು ನೇರಡೆ. ಈ ಪೇಟೆ ತಿಂದು ಎಲ್ಲ ಒರಿಯಡ ವಿಡಿಯೋ ಕೂಡರ ಮಲ್ಪ. ಬಾಯ್.